Friends, welcome back to my YouTube channel. ಕೋಡೆದ video ತೂದಿಪ್ಪರ್ ನಿಗ್ಲು, ಕೋಡೆದ ವಿಡಿಯೋ ತೂದಿಪ್ಪರ್. ಅಕ್ಷತನ ಬರ್ಡೇ ಇತ್ತಂಡತೆ. ಅವು ಓ ಅವು ಯಾನೆ ಬೊಕ ಎಂಚಲಾರ್ ವಿಡಿಯೋ ದೊಡವಾಂಡೇರು ನೆಡೆ ಬೆಂಡೆಕಾಯಿ ಪೂರ ಉಂಡು. ವಿಡಿಯೋ ಅನ್ಪು ಅಜ್ಜರು ಪಾಡ್ದಿನ ಬೆಂಡೆಕಾಯಿ ತೂಕ ಅಂತ ಪಪ್ಪೆ ಉಂಡು. ಹಾಂ, ಸರ್ಲೆ they ಮುಲ್ತ ದೊಡ್ಡ. ಓ ಹಾಂ ಹಾಂ, ಈಗ ಅಜ್ಜರುಲ್ಲೇರತೆ. ಎನ್ನ ಅಪ್ಪನ ಮೆಗ್ಗಿ, ಎನ್ನ ಇಲ್ಲಡ ಅಜ್ಜುಲ್ಲೇರತೆ, ಯಾರ್ನ ಮೆಗ್ಗೆ ಮೂಲಿಪ್ಪುನು, ಮೆಗ್ಗೆನ ವೈಫ್. ಅಂಚ ನೆಟ ಮಸ್ತ್ ಉಂದು ಪಾಡ್ದೆರ್, ನಟ್ಟಿ ಪಾಡ್ದೆರ್. ಐನ್ ತೋಜಾಗ ಅಂದ್ ತೋಜಾವೆ ಅನಿಕ್ಲೆ. ದೊಡ್ಡವನಗಲ್ ಪೂರ ತೂವೊಂದುಲ್ಲೆರ್ ಬತ್ತುದು. ಉಂದು ಬೆಂಡೆಕಾಯಿ ಅತೆ, ಉಂತುಲೆ, ಉಂದು ಬೆಂಡೆಕಾಯಿ. ಉಂದು ಬದನೆ, ಉಂದು ಬಸಲೆ, ಬಸಲೆ ತುಲೆ. ಉಂದು ಮುಂಚಿ. ಹಾಯ್, ಇರ್ನ ಪುದರ್? ಏನೇ ಸ್ವಾದೃತ, ಸ್ವಾದೃತನ ಇರ್ನ ಪುದರ್. ಶೇ, ಅಮ್ಮೇರೇನು ಪುದರ್ ಲೆಪ್ಪುನ? ಇಂದೇ ಪಪ್ಪೆ. ವಾ, ಇದು ದಪ್ಪ ಉಂಡು. ಒಂದು ಬಿತ್ತು ಬಿಡ್ತು ನಾನು ಪಪ್ಪೆ. ಏ ಪುಲ್ಪುಚಿ, ಅಜ್ಜಿ ಅಜ್ಜಿರ್ ನಿರ್ವೇರು ಬೊಕ್ಕ ಉನ್ನೇನೆ ಬಿತ್ತು ಪಾಡ್ದನಾ? ಅಲ್ಲಿ ತೌತೆದ ಬಿತ್ತು ಪಾಡ್ದಿರು. ಐನ ಮನ್ಪುಂತು ದೊಡ್ಡಮ್ಮ. ಏ ಮೇರೆ ಗೊತ್ತುಂಡತ, ಅರ್ವದ ದೊಡ್ಡಮ್ಮ ಫೇಮಸ್ ಆತಿನ ದೊಡ್ಡಮ್ಮ. ಅಬ್ಬ. ಓ, ಒಂದು ಮಾಮು ಅನ್ನೆ ಬರ್ಪುಜಿ ಬೇಲೆ ವೀಡಿಯೋ ಬನ್ನಿ. ಓ, ಒಂದೇ ನಕ್ಕ ಮಲ್ಲ ದೊಡ್ಡಮ್ಮನ ಮಗ ಆರ ಗೊತ್ತುಂಡತೆ, ಪೂರ್ಣಿಮಕ್ಕ. ಆರು ಮಲ್ಲ ನಾಚಿಗೆದಾರ್ ಪೂರ್ಣಿಮಕ್ಕ. ಒಂದು ಪಪ್ಪೆ ದೇಯಿದೇರಾ ಅಂದ ಅದೇ ಪೂರ ಪಪ್ಪೆ. ಅದು ಅರ್ಧ ಉಂಟು. ಅಜ್ಜರ್ನ ನಟ್ಟಿ ವಿಡಿಯೋ ಯಾನ್ ವಿಡಿಯೋ ಮನ್ಪುರ್ಜಿ ಅಂತ ಇತ್ತೆ. ಓ, ಇಡ ಬಂದಾಗ ಐನ್ ಪೂರ ತೂನಾಗ ವಿಡಿಯೋ ಮನ್ಪುಗ ಮನ್ಪುಗ ಅಂದಾಂಡ್. ಬೊಕ್ಕ ಉಂದು ಅಜ್ಜರ್ನ ಇಲ್ಲು, ಎನ್ನ ಇಲ್ಲಡ ಅಜ್ಜಿಲ್ಲರತೆ, ಯಾರ್ ನಮ್ಮನ ಇಲ್ಲು. ಇತ್ತೆ ಭೂತೋ ಗೌಲು ತಿರ್ತು ಒಂಜಿ ಇಲ್ಲುಂಡು, ಎಂಕಲ್ನ ಕುಟುಂಬದ ಇಲ್ಲು. ಅಡೆ ಬೊಕ್ಕ ಪೋಪ. ಮುತುಲೆ ಪೂ ಶೋಕುಂಡತೆ. ಭೂತೊಲೆ ಪೂರ ದಾಲ ಆತಿಜಿ, ಪೂರ ಲಗೇಜ್ ಪೂರ ಪಾತೊಂದು ಇತ್ತೇನೆ ಬಿದಡ್ದಿರ್. ದೂರ ಇರು. ಅಡಿ ಇಟ್ಟು ಸೈಲೆಂಟ್ ಮಾತಾಡ್ದು. ವಿಡಿಯೋ ಆನ್ ಆನಾಗ ಅಡಿ ಅಡಿ ಲಗೇಜ್ ಪೂರ ಆಂಡ್ ಪ್ಯಾಕ್ ಆಂಡ್. ಅಲ್ಲೇ ಮದಿ ಮಲ್ಲ ಇದ್ದಳು ಮುರಂದ. ಅಂಚ ಇತ್ತೆ ಮಾತೆರ್ಲ ಪಿದಡ್ನಿ ಅಡೆಗ್. ಹಾ, ಇಲ್ಲ ಅಡೆ ಕುಟುಂಬದ ಇಲ್ಲ ಅಡೆ. ಸೊ ಅಡೆ ಪೋಪು ನೀನು ಕಾಂಡೆ ಪೇರ್ ಮೈಪರೆ ಪೂರ ಇತ್ತನು. ಮೊಕುಲು ಪೂರ ಕಾಂಡೆ ಬೈದಿರು. ಎಂಕುಲು ಇತ್ತೆ ಬರ್ತೇನೆ ಯಾನು. ಮೊಲಿತ್ತೆ ಬತ್ತೀನಿ. ಅಂಚ ಬೊಕ ಎಂಚ ಒಂದುಂಟು ಮದ್ಮೆ ಬೊಕ್ಕ? ಎಡ್ಡೆ ಆಪುಂಡು, ಬೋರ್ ಆಪುಂಡು ಮುಲ್ತಲೆ ಕಾಪುಜಿ. ಬೋರ್. ಓ, ಚಕ್ ಕಾರ್ ಪೂರ ಸೋಕ. ಒಂದು ತುಲೆ ಉಂದುವೆ ಎಂಕಲ್ನ ಕುಟುಂಬದ ಇಲ್ಲು. ಮುಲ್ತುಲೆ ಇತ್ತೇರ್ಲ ಜನ ಇಜ್ಜಿ, ಬೊಕ್ಕ ತುಲೆ ಇತ್ತು ಜನ ಇರುದು. ಒಂದು ತುಲೆ ದುಂಬುದ ಇಲ್ಲು, ಆ ಕಂಬ ತುಲೆ ದುಂಬುದ ಗೊತ್ತಾಪುಂಡು. ಬೊಕ್ಕ ಸ್ಟೆಪ್ ಮಿತ್ತ್ ಪೋಪಿನ ಪೂರ ದುಂಬುದ ತುಲೆ. ಇತ್ತೆ ತುಲೆ ಜನ ಮಸ್ತ್ ಆಯೆರ್. ಯಾನ್ ಚೂಚೂರು ವಿಡಿಯೋ ಕ್ಲಿಕ್ ಮಂತುದೆ, ಬೊಕ್ಕ ಉನಸ್ ಮನ್ಪುನಗ ಒಂಜಿ ವಿಡಿಯೋ ಕ್ಲಿಕ್ ಮಂತುದೆ. ಉಂದು ತುಲೆ, ಉನಸ್ ಮನ್ಪುನಗ ಮಸ್ತ್ ಪಂಡ ಮಸ್ತ್ ಜನ ಆತೆರ್. ಬೊಕ್ಕ ಉನಸ್ ಮಂತುದು ಎಂಕುಲು ಪಿದಡಿಯ ಇಲ್ಲಡೆ. ಕಾಲು ಕೆಜಿಗೆ 70. ಕಾಲು ಕೆಜಿ 70ಗೆ. ಅದು ಈಗ ಇಡೀ ಕೊಡುವ, ಇಡೀ ಕೊಡುವ ಪದ್ಯ ಎಡ್ಡೆ. ಇಂಚ ಪಂದತ್ ನಾನು. ಗಾಯ್ಸ್ ಗುಜ್ಜೆ ತುಲೆ ಯಾನ್ ತಿಂಡ್ರೇನೋ ಇದನ್ನ ವೆರ್ದೆ ತಂಡ್ರೆ ಇದನ್ನ. ಶುಕ್ರವಾರ ಚಿಕ್ಕದಾಟ ಆಗ್ತದೆ ಇನಿ ಗುಜ್ಜೆದಾಟ. ನೆಟ ಬೂರಂಡ ಚಿಕ್ಕುಂಡು, ಮುಸುಂಬಿಂಡು, ಬೊಕ್ಕ ತೌತೆ ಉಂಡು. ಮೇರೆ ಕಾಂಡ ಕಾಂಡ ಇತ್ತೆ ಒರ್ಂಬ ಗಂಟೆ ಆಯ್ನೆ ಹತ್ರ ಯಾಡು ಹೊರಸೊಂದುಲ್ಲೆ ಬಲೆ ಗುಜ್ಜೆ ತನ್ಗ ನನ್ನ ಕುಲ ಒಂದೊಂದು ತಿನ್ನಿ ಎಡ್ಡುಂಡು. ಅಕ್ಲೆ ಇಂಚನೆ ಪರ್ಂದ ದಿನ ಆತ್ ಇಂಜೆಕ್ಷನ್. ಮರಟ್ಟೆ ಮರಟ್ಟೆ ಪರ್ನಂಡ ಶೋಕು ಇತ್ತಿದ್ದು. ಅತ್ತೆ ಆಚೆ ಅಂಡ ಪೊಲ್ದು ಪೊಲ್ದು ಉಂಡು, ಪಚ್ಚಿರು ಚೀಪ್ ಉಂಡು ಮಾತ್ರ. Thank you ಮಚ್ಚಿನಿ. ಬಾಯ್ ಇರಗ್ಲ, thank you. ಯಾನ್ ಬಾತು ಒರೆಸ ಒಂದು ಒರೆಸರೆ ಅಂದು ದೀತೆ ಒಂದು ಇನ್ನ ಕೂಲ್ ದೀತೆ. ಕೋಡೆಂಕಲ್ ಇಡೆ ಪೋದಿತ್ತ ತುಲಿ ಇನ್ನ ಬೂತೋಗ್ ಪೋದಿತ್ತತೆ. ಆಯ್ತಾ, ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಬರ್ತದೆ ಅನ್ ಒರೆಸ ಅಂತ ಪಗಾರ್ ಬತ್ತೇರಾ ಅಲ್ಪ ಗುಜ್ಜೆ ದೀತೇರಿಗೆ ಪೋಯಿ ತುಕ್ಕ ಪಂಡೇರ್ಸು ಅಂಚ ಪೋದು ತೂದು ಬತ್ತೀನಿ. ಅವು ಇಂಜೆಕ್ಷನ್ ಕೊಡ್ದು ಉಂದು ಮಂದೇರ ದಾದನ ಪರ್ದು ಮಂದೇರ ಮತ್ತು ಇಜ್ಜಿಂಡ ಕಾಯಿನೆ ಕೊಯ್ದು ದೀತೇರ ಅಂದ ವಡೆಗೆ ಪರ್ದದು ಅಂಚ. ಅಣ್ಣ ಓಕೆ, ಚೀಪೆ ಉಂಡು. ಅಂಚ ಆರು ಕಾಲು ಕಿಲೋ ದೆತ್ತೊಂಡೇರು, ಕಾಲು ಕಿಲೋಕ್ಕೂ 70 ರೂಪಾಯಿ. ಓಕೆ ಬಾಯ್, ಏನು ಬೊಕ್ಕ ತಿಕ್ವೆ. ಒರೆಸದು ಪೂರ ಆಂಡ್. ಗುಜ್ಜೆ ತಿನ್ನಂಗ ಕೋಡೆಂಗಲ್ ಬೂತೋ ಪೋದಿತ್ತತೆ. ಅವಳ ಗುಜ್ಜೆದ ಗಟ್ಟಿತ್ತನು ಅವಳು ವರ್ಷ ಎಲ್ಲ ಮನ್ಪೇರು. ಒಂಜಿ ಮರಟ್ ಗುಜ್ಜೆ ಬೇಗ ಆಪುಂಡೆ ಅಂತ ಅವು ನೆನಪಾಂಡ್ ಎಂಕ್ ಸಡನ್ನ. ಒಂಜಿ ಪೀಸ್ ಅಕ್ಷತ ಅದಿಯ ಆರ್ಲ ಟೇಸ್ಟ್ ಪನ್ಪಣ. ವರ್ಷದ ಫಸ್ಟ್ ಗುಜ್ಜೆ ಆತೊಂಜಿ ಚೀಪೆಚ್ಚಿ ಒಂಜ ಆಸೆ ತಕ್ಕ ಅಂಚ ಇತ್ತು. ದೀಪ ದಿಯೋಡು, ದೀಪ ದಿಯೋಡು. ಬೊಕ್ಕ ನೆಟ್ ಒಂಚೂರು ಕ್ಲೀನ್ ಮನ್ಪಡು. ಬೊಕ್ಕ ನೀವು ವೀಡಿಯೋ ಪಾಡ್ನು ತೂವೊಡು. ಅವೆ ಎನ್ನ ಡೈಲಿದ ಬೇಲೆ. ಇಲ್ಲಾಡಿನ ಕಾಂಡೆ ಲಕ್ಕನಗನೆ ಲೇಟು. ಕೋಡೆ ಎಂಕಲ್ ಪನ್ನಗನೆ ಒಂಜಿ ಪತ್ತೊಂಜಿ ಕಾಲ್, 10:20 ಆತುಂಡು. ಯಾನ್ ಪಂಡೆ ತುಲೆ, ಯಾನ್ ಎಂಚ ಪೋಪುಂಡು ಗೊತ್ತುಜಿ ಗೊತ್ತುಜಿ. ಬೊಕ್ಕ ಮಾಮಿ ಇತ್ತೆರ್, ಮಾಮನೊಟ್ಟಿಗೆ ಯಾನ್ ಪೋಯಿನಿ ಬೈಕಡೆ. ಬೊಕ್ಕ ಆರ್ನೊಟ್ಟಿಗೆ ಯಾನ್ ಬತ್ತೀನಿ. ದೊಡ್ಡಮ್ಮ ಆಲ್ರೆಡಿ ಪೋದಿತ್ತೆರ್ ಅತೆ. ದೊಡ್ಡಮ್ಮನ ಕೊಡೆ ನೈಟ್ ಬೈದೆರ್. ಅರೆನ ಕುಡೊಂಜಿ ಮಾಮು ಬುಡಿಯೆರ್. ಅಂಚ ಪೋದು ಬತ್ತ. 12 ಗಂಟೆ ಬೊಕ್ಕ ನಿದ್ರೆ ಬೂರ್ನಿ. ಒಂಥರ ಒಂದುಂಡಿನಿ, ವಾಯ್ಸ್ಲ ಒಂಥರ ಒಂದು ನೈಟ್ ಅದೇ ಮೈಂದ್ ಇತ್ತು ಮೈಂದ್ ಆಂಡಲೆ ಶಾಲ್ ಮಂಡೆ ಪಾಡ್ದಿತ್ತೆ. ಅಂಚ ಓಕೆ, ನನ್ನ ದೀಪ ದಿಯೋಡು. ಬೊಕ್ಕ ತೂಕ ಅಂಡ ತಿಕ್ಕುವ. ದೀಪ ದೀದು ವಿಡಿಯೋ ಒಂಜಿ ಎಡಿಟ್ ಮಲ್ಪೊಡು. ತುಲೆ ಇತ್ತೆ ನಲ್ತೊಂತುಂಡು. ಯಾನ್ ಇತ್ತೆ ಪಾಡುವೆ ಲೈಕ್ ಪಾಡ್ರೆ ನಾ ಗೊತ್ತಪ್ಪ ಇತ್ತು ಬರ್ಪು they ಮಿತ್ತು ಬತ್ತು ಬತ್ತು ಬಾತ ಅಲ್ಲ. ತಿಂಡು ಇಲ್ಲ. ಆಂಡ್ ದೀಪ ದೀದ್ಲ, ದೀಪ ದೀದ್ದು ಮೀನಿಗೆ ಫುಡ್ ಪಾಡಿಯೆ. ನಾನಾ ನೆಟ ಚೂರು ಬೇಲೆ ಮನ್ಪುನ, ವಿಡಿಯೋ ಎಡಿಟ್ ಮನ್ಪುನ ಅವೇ. ಸೊ ತರಕಾರಿ ತುಲೆ ಮುಗಿಯೊಂದು ಬತ್ತನು. ಅಕ್ಷತ ಅದ ಚಂದ್ರಜ್ಜ ಅಂಚಿಡ್ ಮುಸುಂಬಿ ಚುಕ್ಕು. ಮೂಲೆ ಉಂಡು ತೂಲೆ. ಆಕ್ಚುಲಿ ಮಾರ್ಕೆಟ್ ಅವ್ಲು ಅವೇ ಕೋಡಿಡ್ ಅಂಡ ಮೂಲೆ ಉಂಟು. ಪೂರ ತೌತೆ ಗುಂಡತೆ, 3 ಕೆ ಜಿಗೆ 50. ಬಾರಿ ಸೋಕುಂಡು. ಆಯ್ತು ತೂಲೆ ಗಿಡಪ್ಪು ತೂಲೆ. ಇಂಬೆ ಇಡೆ ಬೈದೇನಿ ಇತ್ತೆ. ಇಂಬೆ ತುಯ್ಯಂಡ ಆಯ್ನ ಬುಡ್ಪುಜೆ. ಇದೇ ಬೈದಿನಿ. ಅಕ್ಲೆ ಅಕ್ಲೆ ಆಪುಜಿ. ಆಪುಜಿ. ಆಯೆ ಗಿಡಪ್ಪುಂದೆ ಪಂಡ ಆಯನ ಬೊಡೆದಿನಿ ಮೇ ಒಂಗರ ಆಯ್ ಕಾಯಗ ಆಪುಜಿ. ಬುಡೆದಿ ಅಲ್ಪ ಬಿರಾಡಲು.